ಇಟ್ಟಿಗೆ ಹತ್ತು ಬಂದ್ಪಿನಿ ಇಟ್ಟಿಗೆ ಹತ್ತೆ ಬಂದ್ಪಿನಿ ಈ ಅವು ಇಟ್ಟಿಗೆ ನಂದ ಅತ್ತ ಈ ಮಲ್ಲ 200 ಕೆಜಿ ಸಿಮೆಂಟ್ ಗೋಣಿ ಬೀರಿಯ ಕಟ್ಟೆ ಮತ್ತೆ ಮಾಡಬೇಕು ಮಗಲೇ ಊರ ಆಪುಜಿ. Hi guys, welcome back to another vlog. ಇನಿ ನಮ್ಮ ತುಳು ಟೆನ್ಷನ್. ಹಾಯ್ ಗಾಯ್ಸ್, ಪಿರಮಲೆ ಎಂಕನ ವ್ಲಾಗ್ ಗೆ. ಇನಿ ನಮ್ಮ ಶರತ್ನ ಬರ್ತ್ಡೇ. ನಿಗಲ್ ಇನ್ಸ್ಟಾಗ್ರಾಮ್ ಎಂಕಲ್ ಫಾಲೋ ಮಾಡ್ತಿರ್ತೀನಿ ಗೊತ್ತಾದಿಪ್ಪು ಸ್ಟೋರಿ ಪಾಡುವ ಅಂಚ. ಇನಿ ಅರ್ನ ಬರ್ತ್ಡೇ ಪ್ಲಸ್ ಅರ್ನ ಇನಿ ಮೆಹಂದಿ ಫಂಕ್ಷನ್, ಶಾಸ್ತ್ರ ಇನಿ ಎಲ್ಲ ಮೆಹಂದಿ ಅರ್ನ ಮದ್ಮೆ ಪೂರ ಒಟ್ಟ ಒಂದುಲ್ಲೇರು. ಅಂಚಾದ ನಮ್ಮ ಈ ಇಲ್ಲ ಕೋಡ್ ದುಮ್ಮ ಒಂಜಿ ಕೇಕ್ ಕೊನರೆ ಪೋಂದುಲ್ಲ ಮುಲ್ಲೇರ್ ನಮ್ಮ ಸಜ್ಜನಣ್ಣೆ ಮುಲ್ ನಮ್ಮ ಪಸಾಕ್ ಎಷ್ಟುಲ್ಲೇರ್ ಬಾಂಬೆ ಬೈದಿನಾರ್ ಅಭಿಷೇಕ್ ಅಭಿಷೇಕ್ ಬಚಾನ್ ರಾಜು ಮುಲ್ಲೇರ್ ಏರಿಯಾ ಸನ್ನಿ ಊರ್ದ ಮೆಹಂದಿ ಎಂಚ ಕೇಳಲ್ಲ ಬಾಂಬೆ ಇರಗಂಚ ಊರ್ದ ಮೆಹಂದಿ ಮಲ್ದ ತೂತಾರ ಬೈದಾರ ಫಸ್ಟ್ ಟೈಮ್ ಅರ್ನ ವಾಯ್ಸ್ ಪೋತುಂಡು ಅಂಚದಾರ್ ಬಾತಿರ ಎಲ್ಲೆ ಬಾತೇರು ಯಾರು ದಂಪಡ್ ಬಾತೇರು ಮುಲ್ಲೇರ್ ತುಲೆ ನಮ್ಮ ಹೆವಿ ಡ್ರೈವರ್ ಮತ್ಮೆ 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 ಆದ್ರೆ 2 ವರ್ಷ 2 ವರ್ಷ ಎಲ್ಲೆಂಜಿ ಬತ್ತಾರಿಗೆ ಅವನೆಲ್ಲ ಪುಂಡು ಮಾರೆ ಎನ್ನ ಬರ್ತ್ಡೇ ಆಯ್ಬಕ್ಕ ಅಂಚ ಅಂಚ ನಮ್ಮ ಈಸೆ ದೂರಸ್ ಮಣಿಪಾಲ್ ಹ್ಯಾಪಿ ಟುಲ್ಲೆ ಮತ್ಮೆ ಹ್ಯಾಪಿ ಟುಲ್ಲೆ ಹ್ಯಾಪಿ ಟುಲ್ಲೇರು ನನ್ನ ಬರ್ಚ ಅವು ಬರ್ಚದೆ ಬಂಡಿ ಈಸೆ ನಮ್ಮ ಪೋಂದುಲ್ಲ ದೂರ ಮಣಿಪಾಲ್ కదా ಮಣಿಪಾಲ್ ಮಣಿಪಾಲ್ ಪೋಂದುಲ್ಲ ಪೂರ 5 ಜನ ಬ್ಲಾಗ್ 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 ಇಲ್ಲ ಜಡ್ಡಿಲ್ಲ ಬಗ ಎಂಚ ಉಂಡು ಸೂಪರ್ ನಾನಿ ಅಮೆರಿಕ ಬಿದ್ದಾಟಿಗೆ ಫ್ರೆಂಡ್ ವರಿ ಅಮೆರಿಕ ಬಂದಿಲ್ಲ ಬರ್ಚ ಬರ್ಚ ವಾರ ಎಂತಕ್ಕೆ ಬೇಕು ನಿಮ್ಗೆ ಟೂರಿಸಂ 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 ತುಲೆ ಎಂಕಲ್ ರಿಕ್ಷಾಡ್ ಪೋಂದುಲ್ಲ ಬಾಡಿಗೆ ನಂಬರ್ ಇದ್ದೆ ಮೂಲಲ್ಲ ನಂಬರ್ ಕೊಪ್ಪು ಗೂಗಲ್ ಪೇ ಸ್ಕ್ಯಾನರ್ ಮಾಡ ಹಾ ಒಂದು ನಿಮಿಷ ಅವಾಡ ಬಾಡ ಮತ್ತೆ ದುಡ್ಡು ಹಣ ಬರ ಹಾಯ್ ಸರ್, ಬನ್ನಿ ಸರ್, ಹೋಗೋಣ ಸರ್. ಸನಿ ಹಾ ಯಾನೇನಾ ಎಂಕಲ್ ಬರ್ಬಾ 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 ಬರ್ಬಾ. Thank you. English Manipal ಮುಟ್ಟದ bye sir call bye ಬಾಯ್. ಮೂಲ್ಲೇರ್ ನಮ್ಮ ಆಸ್ ಯೂಶುವಲ್ ಸನ ತಣ್ಣೆ ಸನತ್ತೀರಿ ನಾಲ್ಪುನ್ ಫೋಟೋ ತೂಕೊರ್ಪಿನ ಏನೇ ಕಟ್ಟಿಂಗ್ ಎನ್ಲ ಕಮಲ್ದ ಕಟ್ಟಿಂಗ್ ಇಲ್ಲ ಕಟ್ಟಿಂಗ್ ತುಲೆ ಎಂಕ ಹೊಡಿತಂತಲ್ಲ ಒಂಜಿ ಎಡ್ಡೆ ಕಮೆಂಟ್ ಮಾಡ್ಲಿ ಎಂಚಾದನ್ ಬನ್ನಿ ಮಣಿಪಾಲ್ ಉಲ್ಲೈಸೆ ನಮ್ಮ ಅಣ್ಣ ಬೇಲಂಡ ಏನು ಬೇಡ ಕಣ್ಣು ಮೀನ 12 4 ಅಬ್ಬಾ ಕ್ರಮಸ ಬತ್ತೈಸ ದೂರೇ ಬಲ್ತೊಂದುಲ್ಲ మీరు పోయిన వరకు కుదమీను మరే ಈ ಸನತ್ ಎನ್ನ ಬಡ್ಡೆ ಮೂಲೆ ಮಲ್ಪಲ ಬಲ ಬರ್ತಡೇ ಉಂಡೆ ಅವನಿಕ್ಕೆ ಎಂತ ಇವತ್ತು ಸ್ಪೆಷಲ್ ಇವತ್ತು ಶರತ್ನವ್ರದ್ದು ಬರ್ಡೇ ಇದೆ. ಬರ್ಡೇ ಪ್ಲಸ್ ಎಂತ ಇವತ್ತು ಮೆಹಂದಿ ಶಾಸ್ತ್ರ. ಅದಕ್ಕೆ ನಾವು ಇವತ್ತು ಹೋಗ್ಲಿಕ್ಕೆ ರೆಡಿ ಆಗಿದೆ. ಸಚಿನ್ ಪಾತಿರ್ಲಿ ಸಚಿನೇರ್ ಸಚಿನೇರ್ ನಂಜಿ ಮಲ್ಲ ಡೀಲ್ ಉಂಡು ತುಕ ನಮ್ಮ ಪಿದಾಡೊಂದುಲ್ಲ ಪಿದಾಡ್ಗ ಅಂಡ್ ನಮ್ಮ ಕೇಕ್ ಪೂರ ಗೆತ್ತೊಂದು ನಾಂಡ್ ನಮ್ಮ ಇಲ್ಲ ಕೂಡ ಮತ್ಮೈನಿಲ್ಲ ಪೋಂದುಲ್ಲ ಮುಲ್ಲೇರ್ ನಮ್ಮ ಸನತೆ. ಹಾಯ್ ಗಾಯ್ಸ್, ಅರ್ನ ಮುದ್ದುಲೆ ಸಚಿನೇರ್ನ ಅಂಬಾರಿ ಅಂಬಾರಿ ಉಂಡು ಸಚಿನೇರ್. ಅರ್ನ ಸ್ವರ ಗೊತ್ತುಂಟೆ ವಾತನ ಜನ ತೂಕ ನಮ್ಮ ಇಲ್ಲ ಬೋದು ಸಿಕ್ಕುಗ. ನಮ್ಮ ಇಲ್ಲ ಬೈದ ಫುಲ್ ಸೆಟ್ ಆತಂಡು ಅಂಬಾರಿ ಜೋಯಲ್ ಅಣ್ಣ ಅಂಬಾರಿ ಜೋಯಲ್ ಡಿಸೋಜಾ. ದುಲೆ ಮದ್ಮೇನಿಲ್ಲ ಬೈದ ಬ್ಲಾಗರ್ is blogger ಚಪ್ಪಲ್ ಗೆಪ್ಮೆ ಏರು ಶರದಿನ ಮುಲ್ಲೇರು ಮಾಸ್ಟರ್ ಅಂಕನ್ನ ನಮಸ್ತೆ ಮಾಡ್ಲಿ ನಮಸ್ತೆ ಮಾಸ್ಟ್ರೆ ಶರತೇರ್ ಮಾತಿರಲಿ ಜೋಕ್ಲೆ ಈಸೆ ಬಣ್ಣೆ పొడిత నుప్పు కబిడ్డి ಎಂಚ ತೋಜ ಪುಗ್ಗಿರೆ ಊರಗೊಪ್ಪ ಸೂಪು ಅಂದ್ಯ ಜೈಲಣ್ಣ ಡೆಕೋರೇಷನ್ ಅಲ್ಪ ನರ್ಸರಿ ಗತ್ತು ನರ್ಸರಿ ಅಂದ ಶರತಾಗ ಅಂಚ ಫುಲ್ ಮುಲ್ ಡೆಕೋರೇಷನ್ ಅವೊಂದುಂಡು ಜಾಯಲ್ ಅಂಡ್ ಕಂಪನಿ ಹಿಡ್ದು ಕಂಪನಿ ಮೂಲನ್ ಕಂಪನಿ ಕೆಂಪಾಗಿದೆ ಇನ್ನೇ ನಾಚಿಗೆ ಅಲ್ವಾ ಅಂದಿ ಮಗನ ಪ್ರಮೋಷನ್ ಕೊರ್ಪಿನ್ ಅವೇ ಜಯಲಣ್ಣ ಫ್ರೀ ಪ್ರಮೋಷನ್ ಜಯಲಣ್ಣ free promotion free promotion thank you ಎಲ್ಲೆಬ್ಬರ ಪಾಡುವ ಧನ್ಯವಾದಗಳು. ನರ್ಸರಿ ಮಲ್ತೊಲ್ಲೆ ಉಂದಾ ಒಲ್ಲು ಗ್ರೀನ್ ಪಂಚಾತ ಶ್ರೀಯನ್ 11 ಅತ್ತ ಶ್ರೀಯನ್ 11 ಇಂಬೆನ ಬೈಕ್ the ಪೂರ ರೀಲ್ಸ್ ತುಲೆ 1 ಮಿಲಿಯನ್ ಪೂರ ವ್ಯೂಸ್ ಬೋತುಂಡು. 1 ಮಿಲಿಯನ್ ಕೇರ್ ಮಾಡ್ಕೊಂಡಿದ್ದಾಯ್ತು, ಕೇರ್ಲೆಸ್ ಮಾಡ್ಕೊಂಡಿದ್ದಾಯ್ತು. ಬರ್ಚ ಕುಟ್ಟಿ ಓಕೆ ಇಮ್ಮೇನ್ ಫಾಲೋ ಮಾಡ್ಲಿ, ಶೇರ್ ಮಾಡ್ಲಿ, ಲೈಕ್ ಮಾಡ್ಲಿ. ಇಮ್ಮೇನ್ ಆತು ಇಮ್ಮೇನ್ ಅಕೌಂಟ್ ಬಗೇರುಲ್ಲಾರಿಯಾ ಅವು ಬೈಯಾಗತ್ತ ಅವೇ ಇನಿ ಬೈಯಾಗ ಅಂಚ. ಹ್ಯಾಪಿ ಬರ್ತ್ಡೇ ಮದ್ಮೇರೆ. Thank you bro. Wish ಮಾಡು ಮಾರೆ. ಹ್ಯಾಪಿ ಬರ್ತ್ಡೇ. ಬೆಳಿಗ್ಗೆ ಮಾಡಿದ್ದೆ ಮಾಡಿದ್ದೆ. ಒಳ್ಳೆ ಬುದ್ಧಿ ಎಲ್ಲ ಬಂದಿದೆ ಮಾರೆ. ಶರತ್ನ ಕೇಕ್ ಕಟ್ಟಿಂಗ್ ಸಮಯ ಪೂರಾ ಫ್ಯಾಮಿಲಿ ಶಾಸ್ತ್ರ ಪುರಾಣ ಫ್ಯಾಮಿಲಿ ಪೂರ ಒಟ್ಟಾತನ ಮಸ್ತ್ ಖುಷಿ ತುಲೆ. ಎಲ್ಲೋ ಟಿ ಶರ್ಟ್ ಪಾಡ್ದೆ, ಎಲ್ಲೋ ಟಿ ಶರ್ಟ್ ಮೂಲ್ಯ ತುಲೆ ಜವನೆ ಮದ್ಮೈನ ಬರ್ತ್ಡೇ ನೀ ಅರುಣಾಮ್ ಮದ್ಮೆ ಏರಿ ನೇರ್ಲ ನೆಕ್ಸ್ಟ್ ಮದ್ಮೈನ ಹಾಯ್ ಹಾಯ್ ಹೇಳಿ, ಹಾಯ್ ಹೇಳಿ. ಅವೇನೆ ಏನೋ ಮಾಜಿ ಏನೋ ಮಾಜಿದ್ದು ಪುದರ್ ನೋ ಪುದರ್ ಎಂಟೇನೆ. Happy birthday to you. ಮುಂದೇರಿಯಾ ಗೋದಾರ್ ಹಾಯ್ ಡ್ಯಾನ್ಸ್ ದಾರ್ ನಮ್ಮ ಗೋಡ್ದು ಸೀದಾ ದೊಂಪ ಒಯ್ದೇರಿ ಚೇತು ಬಾಯ್ ಎಂಚ ಏರು ಕುಟ್ಟಿ ಚೇತಾನ್ ನಮ್ಮ ಐಸೆ ಪೂರ ಮೆಹಂದಿ ಬರ್ತ್ಡೇ ಕೇಕ್ ಕಟ್ಟಿಂಗ್ ಪೂರ ಅದು ಮನಸ್ಸು ಕಾತೊಂದುಲ್ಲ ಫುಲ್ ಜವನೇರ್ ಬಳಸೊಂದುಲ್ಲ ಇಂಬೆ ಕುರ್ಚಿ ಬಿಡ್ಪ ಒಂದುಲ್ಲೆ ಏರ್ ಏರ್ ಏರೋ ಮೈತಾಗಿ ಮೈತಾಗಿ ಪತ್ತು ಜಾಲ ಅಂದಿ ಮೇನ್ ಪಿಲ್ಲರ್ ದಲ್ಲೇ ಮಗನ್ನ ಡಿಸ್ಟಂಪರ ಓ ಡಿಸ್ಟಂಪರ ನಿನ್ನ ಯೂಟ್ಯೂಬ್ ಹೈಲೈಟ್ ಮಾಡಿ ಕಾಲ್ ಬರ್ಕೊಂಡು ನಂಬರ್ ನಂಬರ್ ಮಾಡ್ಕ ಜಾಯಲ್ ಅಣ್ಣ 98 ನಂಗೆ ಗೊತ್ತಿಲ್ಲ ಎಂಕೊಂಜಿ ನಾಲ್ ಮಲ್ತುಕೊಂಡು ಎಂಕ ಎಲ್ಲ ಫ್ರೀ ಮಲ್ಪಿ ನಾಲ್ ಎಕ್ಸ್ಟ್ರಾ ಮಲ್ತುಕೊಂಡಲ್ಲ ಫಂಕ್ಷನ್ 500 ರೂಪಾಯಿ ಉಂಡ. ಈಗ ನಮ್ದು ಭೋಜನ ಕೂಟ ಆಗ್ತಾ ಇದೆ. ಸಚಿನಣ್ಣ ಡೆಕೋರೇಷನ್ ಇಲ್ಲಿ in progress, Joel and company. ಈಗ ನಮ್ದು ಡೆಕೋರೇಷನ್ ಕಾರ್ಯಕ್ರಮ ಇನ್ನೇನು ಸ್ಟಾರ್ಟ್ ಆಗ್ತಾ ಇದೆ. ಅಲ್ಲಿ main decorator Joel D'Souza from Angadibettu is work hard, work hard, die hard. ಇಟ್ಟಿಗೆ ಹತ್ತು ಬಂದ್ಪಿನಿ ಇಟ್ಟಿಗೆ ಹತ್ತೆ ಬಂದ್ಪಿನಿ ಈ ಅವು ಇಟ್ಟಿಗೆ ನಂದ ಅತ್ತ ಈ ಮಲ್ಲ 200 ಕೆಜಿ ಸಿಮೆಂಟ್ ಗೋಣಿ ಕಟ್ಟೆ ಮತ್ತೆ ಮಾಡಬೇಕು ಮಗಲೇ ಊರ ಆಪುಜಿ ಕೊಕ್ಕಡೆ ರೋಹಿತ್ ಮೈಸೂರು ಟೈಗರ್ ಒಂದು ಚಿಕ್ಕದು ಕೊಡಿ ತುಲೆ ಬಾಂಬೆ ಲಿಂಕ್ ಉಂಟು ಲಿಂಕ್ ಜಾರ್ದ ನಿಶೆ ಆಲ್ಮೋಸ್ಟ್ 50% ಡನ್ ಆತನು. ಕಾಂಟ್ಯಾಕ್ಟ್ ನಂಬರ್ ಮಾಡಿ ಡೆಕೋರೇಷನ್ ನಂಬರ್ 2 ಓನ್ಲಿ ಒಂದು ಸ್ಟೇಜ್ ಒಂದು ಸ್ಟೇಜ್ ಇರತ್ಯ ಒಂದು ಏನ ಮಡಲ್ ದಂಪದ ಮಡಲ್ ದಂಪದ ಕಾಂಟ್ರಾಕ್ಟ್ ಇತ್ತಿನ ಕೊರ್ಲೆ ಸನೀಶ್ ಶೆಟ್ಟಿ ಸನೀಶ್ ಶೆಟ್ಟಿ ಅಂಗಡಿ ಬಿಟ್ಟು ನಂಬರ್ 9038 ಫಸ್ಟ್ ನಂಬರ್ ಪಕ್ಕದ ಗೊತ್ತು ಯಾರು ಅರುಣಮನ ಸಚಿನ್ ಇಪ್ಪಡ ಪಲ ಚೇತನ್ ಅಂಡ್ ನಮ್ಮ ಡೆಕೋರೇಷನ್ ಒಂದೊಂಚೂರು ಪೆಂಡಿಂಗ್ ಉಂಡು ಎಲ್ಲೇ ಕಂಪ್ಲೀಟ್ ಆಪುಂಡು ಕಂಪ್ಲೀಟ್ ಆಪುಂಡು ಅದೇ ಓ ರಾಯಲ ಜ್ವಾಯಲ ಜ್ವಾಯಲ ಇಜ್ಜಿನ ಜ್ವಾಯಲ ಎಲ್ಲೇ ಫುಲ್ ಕಂಪ್ಲೀಟ್ ಆಪುಂಡು ಬಕ್ಕ ನಮ್ಮ ಪದ್ಧತಿ ಪ್ರಕಾರ ಮಾಡಿದ್ದೆಲ್ಲ ಆಗಿದೆ. ಈಗ ಮಡಲ್ ಚಪ್ಪರ ತುಲೆ ಫುಲ್ ಸನಾತ್ ಸನಿತ್ನ ಮುಂದಳತ್ವದ ಏಣಿ ಕಾರ್ಯಕ್ರಮದ ಜ್ವಾಯಲ ಹೂವು ಹಾಕು ಜ್ವಾಯಲ ಸರ್ಗೆ ಕಟ್ ಮಾಡು ಬೊಳ್ಳಿ ಜ್ವಾಯಲ ನಮ್ಮ ಐಸೆ ಗಂಟೆ ಸರಿ ಸುಮಾರು ಏತಾಂಡ್ಯ ಗಂಟೆ ಒಂಜೈನ ಅಂಡ್ ಆತು ಪೊರ್ತಲ ನಮ್ಮ ಒಂಜಿ ಶ್ರಮ ಏನ ಏನ ಆಯ್ ಆಯ್ ಎಂಕನ್ನ ಶ್ರಮ ಬೆವರು ಬೆವರು ಹೋದ್ಬೋದು ಇಡೀ ಮುಟ್ಟ ಬೋಳಾತು ಚಲ್ಲು ಬೆಗರ್ಡೆ ಬೈನತ ಬೇಗಾರಡೆ ಕರೆಕ್ಟ್ ಬೆಗರ್ಡೆ ಟೆನ್ಷನ್ ಟೆನ್ಷನ್ ಬೈನಿ ಅವು ಟೆನ್ಷನ್ ಇತ್ತತೆ ಪಾಠ ಕಲ್ಪೇರ ದಾರೆ ತೋಜಲ್ಲ ಬುದ್ಧಿ ಬುದ್ಧಿ ಬಣ್ಣ ಬುದ್ಧಿವಾದ ಬಣ್ಣ ಗುರು ನಮ್ಮ ಪುರಾಂಡ್ ಡೆಕೋರೇಷನ್ ಪುರಾಂಡ್ ಪುರ ಎಂಕಲ್ ಪುರ ಹೆಲ್ಪ್ ಪುರ ಆಂಡ್ ಸಮ ಬುಡಿಯ ಗಂಟೆ ಒಂಜಿ ಅಂದಾಜೆ ತಂತಕ ಗಂಟೆ 1:20 1:20 ಆತನ ಇಲ್ಲ ಬಿದ್ದಾಡೊಂದುಲ್ಲ ಎಲ್ಲೆ ಕೌಂಟ್ ಡೌನ್ ಸ್ಟಾರ್ಟ್ ಆತನ ದೊಂಪಗ ದೊಂಪದ ತಾಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ದೊಂಪದವಾಗ ಬರ್ಪುಂಡು ಬೇಗೋಡು ಬರ್ಪುಂಡು ಐಕ್ಲ ಕಾಪುಲೆ ವ್ಯೂಸ್ ಅಂಚನೆ ಜಾಸ್ತಿ ಬಲ್ಪಾಲೆ ಕಮ್ ಬ್ಯಾಕ್ ಬೈದೆ ಅಂಕಲ್ ಮುಲ್ಲೆ ಹಾ ಉಂತುಲೆ ಲಾಸ್ಟ್ ಸಿಗ್ತದೆ ಈವೆಂಟ್ ದೈಸೆ ಪಂಡ ಕಂಪ್ಲೀಟ್ ಆತುಜಿ ಎಲ್ಲೇ ತೋಜಾಗ ಅಂಕಲ್ ಅದೇ ಎಲ್ಲೇ ತೋಜಾಗ ನನ್ನ ಮಸ್ತ್ ಬೇಲೆ ಪೆಂಡಿಂಗ್ ಉಂಡು ನೆಟ್ ಬರ್ಪುಂಡು ಒಂದು ವ್ಲಾಗ್ ಮೂಲೆ ಎಂಡ್ ಮಲ್ಪಗ ನೆಕ್ಸ್ಟ್ ವ್ಲಾಗ್ ಸಿಕ್ಕ ದೊಂಪದ ವ್ಲಾಗ್ ನೆಕ್ಸ್ಟ್ ಪೂರಗಲ್ಲ ಲೈಕ್ ಶೇರ್ ಕಾಬಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪುಗ್ಗ ಬರು ಇಪ್ಪನ ಬಾಯ್ ನೆಕ್ಸ್ಟ್ ವ್ಲಾಗ್ ಸಿಕ್ಕ.